ಹಾಯ್ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ನಿಕುಲ್ ಮಿನಿ ಪ್ರೀವಿಯಸ್ ವ್ಲಾಗ್ನ ಮಿಸ್ ಮಲ್ದಿತ್ತಾರಡ ಇತ್ತೆ ಈ ವಿಡಿಯೋ ಆಲ್ರೆಡಿ ಸ್ಟಾರ್ಟ್ ಆತ ನಿಕುಲ್ ತೂವೊಂದುಲ್ಲರು ಒಂದು ಪೂರ ತೂದು ಕಂಪ್ಲೀಟ್ ಆಯ್ಬೊಕ್ಕ ಪ್ರೀವಿಯಸ್ ವ್ಲಾಗನ್ಲ ಮಿಸ್ ಮಲ್ಪಂದೆ ತೂಲೆ ಆ್ಯಂಡ್ ಪ್ರೀವಿಯಸ್ ವ್ಲಾಗನ್ ಆಲ್ರೆಡಿ ತೂದಿತ್ತಾಡ ನಿಕಲಿಗೆ ಗೊತ್ತುಂಡು ಯಾನು ಓಲುಲ್ಲೆ ಅಂದು ಯಾನುಪ್ಪುನು ಮೂಡು ಪಲಿ ಮಾರುಡು ದಾದ ವಿಶೇಷ ಅಂದಿಲ್ಲ ಎನ್ನ ಪ್ರೀವಿಯಸ್ ವ್ಲಾಗಡೆ ನಿಕಲ್ ನೊಟ್ಟು ಶೇರ್ ಮಂತದೆ ಬೊಕ್ಕೊಂಜಿ ದಾದೆ ಗೊತ್ತುನೆ ಉಂದೆನ ಫೇವ್ರೆಟ್ ವ್ಲಾಗ್ ಆದುಪ್ಪುಂಡು ದಾಯಿಗೆ ಪಂಡ ಯಾನು ಎನ್ನ ಚಾನಲ್ಡು ಕೋಲದ ದೇವಸ್ಥಾನದ ಅವು ಪೂರ ಅಂಚ ಪೂರ ವಿಡಿಯೋನು ಶೇರ್ ಮಲ್ತದೆ. ಬಟ್ ಇನಿತ ವಿಡಿಯೋ ಒಂಜಿ ತರ ಸ್ಪೆಷಲ್ ದಾಯ್ಪಂಡ ಫಸ್ಟ್ ಟೈಮ್ ಇಂಚಿನ ವಿಡಿಯೋನು ಶೇರ್ ಮಲ್ತೊಂದುಲ್ಲ ಎನ್ನ ಚಾನಲ್ಡು ಹೆಂಗ್ ಮಸ್ತ್ ಖುಷಿ ಉಂಡು. ಇನಿ ಯಾನ ನಿಕಲ್ ನೋಟು ನಾಗ ಬ್ರಹ್ಮ ಮಂಡಲ ಸೇವೆದ ವಿಡಿಯೋ ಪಲಿಮಾರಡಾಯ್ನಂಚಿನ ಒಂದು ಸೇವೆದ ವಿಡಿಯೋನು ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ ನಿಕಲ್ ಹೆಂಗ್ ಮಾತು ರೆಗ್ಲ ಖುಷಿ ಆಪುನು ಅಂದ್ ಎನ್ನುವೆ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. ಬಟ್ ಐಡ್ ದುಂಬು ಅವು ಸೇವೆದ ವಿಡಿಯೋ ನಿಕುಲ್ ತೂಪರೆ ಬಟ್ ಐಡ್ ದುಂಬು ಎಂಕುಲು ಮಧ್ಯಾಹ್ನ ಒಂಜಿ ಕಡೆ ಫ್ರೆಶ್ ಅಪ್ ಅವರೆ ಎಂದು ಪೋದಿತ್ತ ಒಡೆ ಪೋದಿತ್ತ ಅಲ್ಪ ವಿಡಿಯೋನ ತನಿಷ್ ಕ್ಯಾಪ್ಚರ್ ಮಲ್ತದೆ ಅವೇನ್ ತೂಯ್ ಬೊಕ್ಕ ನಿಕಲಿಗ್ ನಾಗಮಂಡಲ ಸೇವೆದ ವಿಡಿಯೋ ಕಂಟಿನ್ಯೂ ಆಪುಂಡು. ಅತ್ತಿರ್ ಫೇಮಸ್ ಆಪರ್ ದಾಲ್ ಆಪುಜಿ ಅಪ್ಪಂದೋಗು ಅತ್ತ ಮಲೆ ನಾನು ಫೇಮಸ್ ಆಪೆಗೆ ಐ ಫೋಟೋ ಆಡ್ಬೇಕೆ ಪಕ್ಕದ ಒಂದಷ್ಟು ಬಂದರು ಅಪ್ಪಂದಿಗೆ ಅಲ್ಪತ್ರ ಕರೀತೀನಿ ನಮ್ಮ ಇದರು ನಮ್ಮಮ್ಮ ದಾದಪುರ ಪಾಡುವರು ಏಕ ಬಾಕ್ಸ್ ಕಾಣದಿರ್ ಬೇರೆ ಲಿಪ್ಸ್ಟಿಕ್ ಪಾಡೊಂದುಲ್ಲೇರು ಫೇಮಸ್ ಆಪೇರಿತ್ತ ನಿಜ ಪನ್ನೆರ್ಲ ಒಂದು ಫೇಮಸ್ ಆವೇರು ಅತ್ತೆ ಮಮ್ಮ ಒಂದು ಏನ ಔಟ್ಫಿಟ್ ಲುಕ್ಔಟ ದಾದನ ಇತ್ತೆ ಅಮ್ಮ ಸೆಂಟ್ ಪಾಡೊಂದುಳ್ಳೇರು मेरी पिदर स्माइल वन प्लीज स्माइल बोर्च बाबू चलो देखो इनको मल्ले जाते फेमस आपतर ಸೆಂಟ್ ನೆನಪ हां देखो ಇದು ಬೋರ್ಡ್ ಪೂರ ವರ್ಪುನು ಮಲ್ಲೆ ಜಾತೆ मल्ले जप्ಪ ಮಲ್ಲ ಬೋರ್ಡ್ हां ಈ ಬಂಡಿ ರಕ್ಕ ಮಮ್ಮ ಎಸ್ ಸೆಕೆಂಡ್ ಡ್ರೆಸ್ ಕಾಸ್ಟ್ಯೂಮ್ ಸೆಕೆಂಡ್ ಡ್ರೆಸ್ ಎಂಕಲ್ ಪೂರ ಮೀದು ಚೇಂಜ್ ಬಂತಿನಿ ನಿಕ್ಲೆ ಗೊತ್ತಾ ಒಂದು ಏರ್ನೇ ಇಲ್ಲ ಅಂದು ಅಕಲೆಗೆ ಎಂಚ ಗೊತ್ತಾಗುನು ಒಂದು ಜಯಂತಿ ದೊಡ್ಡನ ಇಂದೆ ಮೇರೆನ್ನ ದೊಡ್ಡ ಜಯಂತಿ ದೊಡ್ಡ ಆರ್ನ ದಾಡನ ಇಲ್ಲಿ ಈರ್ನ ದಾಡನ ಮುಲ್ಪ ಬೈದೆ ತೆಂಕು ಪಿದರ್ರೆ ಇಟ್ಲ ಒಂದು ಸ್ಮೆಲ್ ಬಂತು ಸೆಂಟ್ ಎಲ್ಲ ಮೆಲ್ಲ ಸೆಂಟ್ ಪುಡ ಅಂದೆ ಕೆಕ್ಕಿಲಿಗೆ ದಾದಕ್ಕೆ ಕೆಕ್ಕಿಲ್ ನಾದುಂಡ ನಾನು ಹುಚ್ಚುದು ನಾವು ಕೆಕ್ಕಿಲು ఒక అమ్మ పండిరికి కిన్నాదునండితే దాదికు ఇట్ వి ఆర్ గోయింగ్ ಬಾಲು ಅಕ್ಕಲನಾಂಡ ಆಲ್ ರೈಟ್ ಎಂಕುಲ್ ಮಾತ ಫ್ರೆಶ್ ಅಪ್ ಆದು ಬತ್ತದಿತ್ತೆ ಫಸ್ಟ್ ರೋಡೆ ಬತ್ತುಕುಲ್ದ ಬೊಕ ಯಾನಂತೂ ಫಸ್ಟ್ ರೋನೆ ಕಾತೊಂದು ಉಪ್ಪೆಕುಲ್ಲರೆ ಪಲದಾಯಿ ಗೊತ್ತುಂಡೆ ಎಂಕಲ ವಿಡಿಯೋ ಮಲ್ಪರೆ ಶೋ ಕಾಪುಂಡು ಕ್ಲಾರಿಟಿ ಇಪ್ಪುನಂದು. ಸೊ ಇತ್ತೆ ಬೊಕ್ಕೊಂಜಿ ವಿಷಯದ ಅದೇ ಗೊತ್ತುಂಡೆ ಪಲಿಮಾರುಡೋರಿ ಬತ್ತದೆ ನಾನು ಪಾತೆರ್ ಪಾಯರ ಅರೆನ ವ್ಲಾಗ್ಸ್ ಪೂರ ತೂಪೇರಿಗೆ ಹಿಂಗೆ ಮಸ್ತ್ ಖುಷಿ ಆಂಡೆ ಬಟ್ ಬೇಜಾರಾಂಡು ಇಲ್ಲಗ್ ಬತ್ತಿ ಬೊಕ್ಕ ದಾಯ್ಪಣ್ಣ ಈ ಕಾರಣ ಪುದರ್ಕೇನರೆ ಮರತುಕೊಂಡು ನಾನು ಹೊರಕೇನ್ವೆ ನಿಕುಲ್ಲ ಇಂಚನೇನಂತೂ ಎರಡ ಬತ್ತಿ ಪಾತೆರ್ ಪಾಲೆ ಆ್ಯಂಡ್ ದಟ್ಸ್ ಆಲ್. ಕೀಪ್ ವಾಚಿಂಗ್.